ಈ ಪೊರ್ತುದಗಳಿಗೆ ಧರ್ಮ ದೇವತೆ ಪಂಜುರ್ಲಿಗೆ ರಾಜ್ಯ ಕೂಡಿಗಲುಟು ತರೆತಗ್ಗಾದು ಬೆರಿಬಗ್ಗಾದು ಮಲ್ಪುನ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಕಾಲೋಡು ಈಶ್ವರ ದೇವರು ಪಾರ್ವತಿ ಅಪ್ಪನ ಆಸೆಗೆ ಬೋಡಾದು ಕಾಡು ಕಟ್ಟಿಯರಿಗೆ ಗೋಂಟೆ ದೇವಿಯರಿಗೆ ಮಲ್ಲ ಮಲ್ಲ ಪಂಜಿಲು ಪಾರು ಪರು ಮಲೆ ಬಸಿಯಗೆ ಎಲ್ಲೆಲ್ಲೇ ಪಂಜಿಲು ಕುರುಪುದೇನು ಬಸಿಯಗೆ ಒಂಜಿ ಪಂಜಿದ ಕಿನ್ನಿದ ಪೊರ್ಲುಂಡು ತುಯರ್ಗೆ ಕೈಲಾಸದ ರಮನಿಟ್ಟು ಚೆನ್ನ ಪಾರ್ವತಿಡು ಕೊಂಡು ಹೋದು ಕೊರಿಯರ್ಗೆ ಆ ಪೊರ್ತುದಗಳಿಗೆ ಮರೈಡು ಮಡ್ಡಿ ಪಿಂಗಣಿಡು ಪೇರು ತಡ್ಪೆಡು ಕಲಬಾರ್ತಿದು ಪಂಜಿನಾಲ್ನೆನ್ ಚಿತ್ತಿನ ಪೊರ್ತು ಪಂಜಿಗೆ ಬಾಲ್ಯ ಪೋಪುಣಿಗೆ ಯೌವನ ಬೆರ್ಪುಣಿಗೆ ಅರಮನೆ ಎದುರಾಡಿ ಬಿಸಿದೇರು ಅಲ್ಮೆದ ಬಿದೆ ಕಡೆಬಾರು ಕಪ್ಪಾತನಿಗೆ ಕೊಡಿಬಾರು ಕೆಂಪಾತನಿಗೆ ಆ ಪೊರ್ತುದಗಳಿಗೆಡೆ ಅಲ್ಮೆದ ಬಿದೆಕ್ ಜತ್ತು ಬಿದ್ದಾಡುಣಿಗೆ ಹಾಲು ಹಲಾಕೆ ಮಲ್ಪುಂಚಿತ್ತಿನ ಪೊರ್ತು ಈಶ್ವರಾರ ಮನೆಗೆ ಬರ್ಪುಂಡು ಕಾಂಡೆಗೆ ಬರ್ಪುಂಡು ದೂರು ಕಲ್ತೆಗೆ ಬರ್ಪುಂಡು ದೂರು ಅಯ್ಯಾಯಾನ ಸಂಕಿನ ಪಂಜಿದ ಕುರ್ಲೆ ನಾಂದು ಈಶ್ವರ ದೇವಿರು ರೋಷಗು ಬುನ್ನಂಚಿತ್ತಿನ ಪೊರ್ತು ತಾವುಗು ತೂಪೇರ್ಗೆ ಮರಣಗೂ ಜೈಪೇರ್ಗೆ ಕೈಯಾರ ಸಂಕಿನ ಪಂಜಿದ ಕುರ್ಲೆನು ಕೈಯಾರೆ ಜೈತಿಗೆ ಪಡಿ ಜೀವಕಲೆ ಕುರ್ಲೆನ್ಪಿನ ವಾಗ್ದಾನ ಆಪುಣ್ಗೆ ಪೊರ್ತುದಗಳಿಗೆಡೆ ಈಶ್ವರ ಶಾಪ ಅದು ಪೊಣ್ಣಾಂಡಲ ಪಾರ್ವತಿ ವರನೆ ಧಾರಣ ಮಲ್ಪಾದು ಐಸದ ಪಟ್ಟ ಜಪತ ಮಾಲಿನಿ ಮಹಯ್ಯ ಪಡೆತೊಂದು ಮಿತ್ತ ಮೇಲ್ಮಂಡಲ ಪಿರಬುಡ್ದು ತಿತ್ತಭೂ ಮಂಡಲಗು ಜತ್ತದ ಕುಕ್ಕೆದ ಗಡ್ಡ ಜತ್ತದ ಕುಮಾರದಾರಿಗೆ ತರೆ ಕೊರ್ದು ಕುಕ್ಕೆದ ಪಂಜುರ್ಲಿ ಪನ್ಪೋಂಡು ದಾನವಲ್ಲುಂಡು ಧರ್ಮವಲ್ಲುಂಡು ಮಾಯನಿ ಶೋಧನೆಗೆ ತೂದು ನೆಲ್ಲಾಡಿ ಬೂಡು ಅಮ್ಮುವಲ್ಲಾಲ್ತಿನ ದಾನ ಧರ್ಮಗು ಮನಮಿಚ್ಚಿದು ಪಾಶೊಡಿತಿನ ಪೆರ್ಗಡಿನ ಪಟ್ಟೊಡುಕುಲ್ಲಾದು ದೇವರ್ದಾಂತಿ ರಾಜ್ಯಡು ದೇವರ ನಿರ್ಮಿತ ಮಲ್ಪಾದು ದೇವ ಪೂಜೆ ಕರ್ಪಾದು ದರೇಟು ಮಂಜುನಾಥ ಸ್ವಾಮಿ ನಾಂಡ ಗಿರಿಯೇರ್ದು ಕುಲ್ದು ಅಣ್ಣಪ್ಪ ಕುಮರಿ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಪಂಜುರ್ಲಿ ಪನ್ಪೊಂದು ನಂದಳಿಕೆ ನಾಲು ಸ್ಥಾನ ಮಾಲಿಂಗೇಶ್ವರ ದೇವರ ಅಂಗಣದ ಅಧಿಕಾರ ಪಡೆತದು ಕಾಪು ಕಲನಂದ ಬುಡ್ಡು ಒಂಜಿ ಕಾಟೋಡು ಜೋಡು ಪುಣನಾರ್ಲಾದು ಕಲ್ಲೆದ ಪಂಜುರ್ಲಿ ಪನ್ಪಾದು ದೆಂದೂರ ಸಾರಾಲ್ಡು ಕೊರ್ನಗ ದೆಂದೂರ ಪಂಜುರ್ಲಿ ಪನ್ಪೊಂದು ಬಡಕಾಯಿ ರಾಜ್ಯ ಬೊಲ್ಲೆಲ ಚಾವಡಿ ಬನ್ನ ಬೊಲ್ಲೆಲ ಪಂಜುರ್ಲಿ ಪನ್ಪೊಂದು ಜಾಗಿರ್ದು ಜಾಗ ತಾವುಡ್ದು ತಾವು ಅದೇಕಿ ಬತ್ತದ ವಾರಾಣಿ ಕಾಲುಡು ಪುಣ್ಯತ್ತಿನ ಮಣ್ಣು ನಾಗೆತ್ತಿನ ನಡೆ ಪಂಚವರ್ಣದ ಈ ಭೂಮಿಡು ಧರ್ಮ ದೇವತೆ ಪಂಜುರ್ಲಿ ಪನ್ಪಿನ ಈ ಪುಣ್ಯ ನಾಮ ಅಂಕಿತನು ಪಡೆತದ ತಗೆ ತಂಗಡಿ ನಿಗಲು ಊರ್ದರ ಉಂಗುಷ್ಟ ಅರದರ ಜಿಡೆ ವರ್ಷ 16 ತಿಂಗಳು ಆವೇರ್ತಕ್ಕತ್ತಿನ ಪಂಚ ಪರ್ವ ಸದ್ವಿನಿಯೋಗದ ಸೇವೆನ ಅರ್ಥಿದ ಸಂಸಾರ ಪ್ರೀತಿದ ದೈವಲಿಗೆ ಸಂದಾಯ್ತ ಮಲ್ತೊಂದು ಬತ್ತೆರಡ ಇನಿತಾದ ದಿನಕ್ಕೂ ಪೂರ್ವಿಕೆರ್ ನಮ್ಮಿಂತಿತ್ತಿನ ಧರ್ಮ ಸತ್ಯಲಿನ ತಾವು ಬುಡ್ಪಾದ ರಾಜಸ್ಥಾನಗುಲಿತ್ತದ ಗಿಂಡದ ಪೇರು ಬಂಡಿದ ಬಲಿ ನೇಮದ ಮೆಚ್ಚಿಗೆ ಜತ್ತು ಪಿದಾಂಡನ್ ಚಿತ್ತಿನ ಪೊರ್ತು ಒಂದು ವಾರಡೆ ಕುಪೆಕೋಟಿ ವೈದ್ಯಗೆ ಕುಲದೈವ ಪನ್ಪೊಂದು ಬತ್ತಿನ ಕುಪ್ಪೆ ಬಂಜುರ್ಲಿ ರಾಜ್ಯದ ಗಲ ಜೊತ್ತೊಂಡೆ ಕೊರ್ನಂಚಿತ್ತಿನ ಒಂಜಿ ಗಿಂಡೆ ಪೇಡು ಬಲು ಹರ್ಷ ಬುಡ್ದು ಆಯನ ಕಟ್ಲೆ ಪ್ರಕಾರದ ನೀಮನು ಸಂದಾಯ್ತ ಮಲ್ಪೊಂದು ಆಯನ ಗದ್ದಿಗೆ ಡಾಯಿ ಸ್ಥಿರನೆಂಗಲ ಉಂಡಿ ಈ ಪೊರ್ತುದಗಳಿಗೆಡು ಬಾಣೋಡೆಂಚ ಸೂರ್ಯ ಚಂದ್ರರ ಒಂಜಿ ಮೋನೆಡು ರಡ್ಡು ಕಣ್ಣೆಂಚನ ಈ ಪಾಪದ ಕುಟುಂಬದ ಭಕ್ತಿದ ಸತ್ಯಲು ನಿಗಿಲು ತಗೆ ತಂಗಡಿ ಅಂಗ ಶುದ್ಧವಾಯಿನ ಆಭರಣಿನಿ ಧರಿತೊಂದು ಸಿರಿಕೂಟ ಶೃಂಗಾರೊಡು ಅಹಂಕಾರದ ಬಲಿ ಗಗ್ಗಾರ್ದ ನೇಮ ಈ ಪೊರ್ತುದಗಳಿಗೆಡು ಅಗ್ನಿಡು ಬುಡ್ನಂಚಿತ್ತಿನ ಕಲೆ ಅಗ್ನೇಶ್ವರಿ ಸ್ವರೂಪನು ಧಾರಣೆ ಮಲ್ಪೊಂದು ಜೋಗೋ ಬರ್ಪಿನ ಪೊರ್ತು ಧರ್ಮ ದೇವತೆ ಪಂಜುರ್ಲಿ ಬತ್ತಿ ಕಾಲದ ಗೊಂತುಡು ಮಾಯ ಕೊರ್ನೆಂಚಿತ್ತಿನ ಭಾಷಂಡು ವಾ ಪೊರ್ತೆ ಆವಡು ವಾ ಗಳಿಗೆನೆ ಆವಡು ವಾ ವೇಳೆನೆ ಆವಡು ಗ್ರಾಮಡು ಜಾಗೆ ಜಾಗೆನೆ ಮೂರ್ತ ಮಲ್ಪಾದ ನಮ್ಮಿಂಚಿತ್ತಿನ ಕುಲಕೋಟಿ ಕುಟುಂಬ ಎಡಬಲತ್ತಡು ರಾಶಿಯಾದ ಮೂರ್ತಾದು ಸ್ವಾಮಿ ಪನ್ಪಿನ ಪ್ರಾರ್ಥನೆನು ನಡೆಟು ಮಲ್ತರಡ ನಿಗಲ್ಲ ಪ್ರಾರ್ಥನೆಗೆ ಮಾಯ ದೆಂಗುಜಿ ಮಾನವೆಚ್ಚಿಡು ಬರ್ಪೆ ಈ ಪೊರ್ತುದಗಳಿಗೆಡು ಪತ್ತು ಕೂಡ್ದ ಪತ್ತೆಸಲು ಪೂಪಸದ ಮಾಲಿಂಗೇಶ್ವರ ದೇವರನ್ನ ಅಷ್ಟಪಾದುಗು ತರೆನು ಬಗ್ಗಲೆ ಪತ್ತು ಕೂಡ್ದು ಮಲ್ಪುನ ಪ್ರಾರ್ಥನೆನು ಉಲ್ಲಂಘನೆ ಮಲ್ಪಡೆ ಅಪ್ಪೆ ಪೆತ್ತಿ ಬಾಲದ ಮಿತ್ತು 14 ಕಲ